ಮಾತೆರಿಗ್ಲ ನಮಸ್ಕಾರ. ಎಂಚ ಉಲ್ಲರ್ ನಿಕ್ಲ್ ಮಾತ? ಸೌಖ್ಯತೆ? ಯಾನಂತೂ ಸೂಪರ್ ಅದು ಉಲ್ಲೆ. ಇನಿತ ಸ್ಪೆಷಲ್ ವ್ಲಾಗ್ ನಿಕ್ಲೆಗ್ ಸ್ವಾಗತ, ಸುಸ್ವಾಗತ. ಇನಿತ ವ್ಲಾಗ್ ದಾದಂದು ಪನ್ನಗ, ನಮ್ಮ ಸ್ವೀಟಿ ಉಲ್ಲದ, ಅಲೆಗೋಸ್ಕರ ಸ್ಪೆಷಲ್ ಅದು ಶಾಪಿಂಗ್ ಮಲ್ಪುಗ ಪಂದ ಉಲ್ಲೆ. ಏಪಲ ಯಾನಿ ಎಂಕ್ ಡ್ರೆಸ್ ತೇತೊನ್ನು, ಇಲ್ಲದಕ್ಲೆ ಡ್ರೆಸ್ ಕೇತೊನ್ನು, ಅತನ ಇಲ್ಲದಕ್ಲೆ ಶಾಪಿಂಗ್ ಮನ್ಪುನು, ಇಲ್ಲಗ ದಾದಣಲ ಕನಪುನು, ಅವ್ವೇ ಆತದ. ಬಟ್ ಇನಿ ಯಾನ್ ನಮ್ಮ ಸ್ವೀಟಿಗೋಸ್ಕರ ಶಾಪಿಂಗ್ ಮಂತೊಂದುಲ್ಲೆ. ಬಟ್ ಅಲೆನ್ ಲೆತೊಂದು ಪೋಪುಜಿ ಯಾನ್. ಅಲೆಗೋಸ್ಕರ ದಾದ ಪೂರ ಕನೋಡು ಪಂಡ, ಫಸ್ಟ್ ಒಂಜಿ ಶ್ಯಾಂಪು ಪತ್ತೊಂದು ಬರೋಡು ಅಲೆಗ್. ಮಸ್ತ್ ಜನ ಲಾಸ್ಟ್ ಟೈಮ್ ಯಾನ್ ಸನ್ ಸಿಲ್ಕ್ಡ್ ಒಂದಲ್ಲ ನಾನೇ ಬೈರಸ್ ಲಾಸ್ಟ್ ಟೈಮ್ ಉಂಡತ, ಅಲೆಗ್ ಅಲೆನ್ ಯಾನ್ ಸನ್ ಸಿಲ್ಕ್ ಶ್ಯಾಂಪುಡು ಮೀಪಾದಿತ್ತೆ. ಮಸ್ತ್ ಜನ ಕಮೆಂಟ್ ಮಂತೇರು, ಪಂಡೆ ನಿಂಚ ನಾಯ್ದನೆ ಶ್ಯಾಂಪು ತಿಕ್ಕೊಂಡು ಐನ್ ಯೂಸ್ ಮನ್ಪುಲೆ ಪಂಡದ. ಬೊಕ್ಕ ಮೊಲೆಗ್ ಶ್ಯಾಂಪ್ ಅತ್ತು ಎಂಚಿನ ಅಂಬಿ ಪತ್ತಾಡಲ್ಲ, ಮೋಲು ಒಂಜೇ ಗಲಿಗೆ ಒಂಜಿ ಗಲಿಗೆ ಮೀಪಾದ್ ಒಂತೆ ಪೊರ್ತು ನುಂಗಡು ಪಂದ್ ಬುಡುನ, ಆಮೇಟು ಪೂದು ಕೆಸರಡು ಪೊರಿಡುವಲ್ಲ. ಅಂಚಿತ್ನಾಲೆಗ್ ಶ್ಯಾಂಪ್ ಅತ್ತಲೆಗ್ ಆಂಡಲ ಕನಕ ಅಂದ್. ಬೊಕ್ಕ ಮೊಲ್ಲ ಕಲರ್ ವೈಟ್ ಎಂಚ ಆತೋಲ್ ತೂಲೆ. ನಿಕ್ ದಾದ ಅಂದು ಪನ್ಪುನು? ನೆನ್ ದಿನಕ್ ಮೂಜಿ ಸತಿ ಮೀಪಂಡಲ ಮೊಲ್ಲ ಅನೆ ಬರ ಈತೆ. ಆಂಡಲ ಇನಿ ಒಂಜಿ ಶೋಕದ ಸಂಕಲೆ ಕನೋಡು ಕಟ್ಟುಪಾಡ್ರ. ಬೊಕ ಆಯೆ ಮೆಗ್ಗೆ ಕನದೆ ಐಟ್ ಮಲ್ಲ ಆನೆನ್ ಕಟ್ಟೊಲಿ ಆತು. ಈತೆಲ್ಲಿ ನಾಯಿಗ್ ಆತು ಮಲ್ಲ ಸಂಕಲೆ ಬೊರ್ಚಿಂದ ಆಪುಂಡು. ಅಂಚ ಅಲೆಗ್ ಶಾಂಪು ಗೆತನೋಡು, ಬೊಕ ಕೆಕ್ಕಿಲ್ಗ್ ಒಂಜಿ ಬೆಲ್ಟ್ ಗೆತನೋಡು, ಐಟ್ ಗಂಟ ಇಪ್ಪೊಡು, ಸೇಲೆ ಮಲ್ಪೊಡು ಮಸ್ತ್. ಬೊಕ್ಕ ಒಂಜಿ ಶಾಂಪು ಪಂಡೆದ, ಬೆಲ್ಟ್, ಬೊಕ್ಕ ಒಂಜಿ ಸಂಕಲೆ, ಅವೇ ಉದ್ದದ. ತೂಕ ಪೋಯಿ ದಾದ ಪೂರ ತಿಕ್ಕುಂಡು ಒಂದು. ಬೊಕ್ಕ ಬರ್ಚನೆ ಕಾನೋಡು ಒಂಜಿ. ತೂಪೆ ದಾದ ಪೂರ ತಿಕ್ಕುಂಡು ಒಂದು. ಯಾ ಬನ್ನಗ ಇತ್ತನ್ನ ಯಾರು ತಪದು ಕುಲ್ದಿತ್ತನ್ನಾನೆ ಹಿಂಗೆ ಗೊತ್ತುಜಿ, ಸುರಿಕೆ ಪನ್ಪೆ. ಅಂಚ ಇತ್ತೆ ಯಾನು ನಮ್ಮ ಚೀಟಿಗೆ ದಾದಂಡಲ ಕನವೋಡು ಪೋದು. ಓಕೆ, ಪೋಯ್ಯ ಪಂಡ ಯಾನ್ ಏ ಸಡೆ ಪೋಡಾಪುಂಡು ಪನ್ನಗ ಹೆಲ್ಮೆಟ್ ದಿಂಡ ಕೂಜಲ್ ಕಟ್ಟದಾದಲ ಯೂಸ್ ಇಜ್ಜಿ. ಅಂಚ ನಿಕ್ಲೆಗ್ ಯಾನ ಬೆದ್ರಾಡ್ ತಿಕ್ಕುವೆ. ಒವ್ವು ಅಂಗಡಿ ಪೋಪುನೊಂದು ಗೊತ್ತುಜ್ಜಿ, ತೂಕ ಒವ್ವು ಆಂಡಲ. ಯಾನ ಹೈಯೆಸ್ಟ್ ಅದೇ ಸಿ ಎಚ್ ಮೆಡಿಕಲ್ದ ಅಲ್ಪ ಮಿತ್ತೊಂಜಿ ಉಂಡತ, ಅವ್ಲು ದೆತೊನ್ನು. ಬಟ್ ಇನಿ ತೂಕ ಓಲ್ ಪೂರ ಉಂಡು ಪಂಡದು. ಒಂಜಿ ರೌಂಡ್ ತಿರ್ಗಿ ಬೊಕ್ಕ ಎಂಕ್ ಓ ಕಂಫರ್ಟೇಬಲ್ ಆಪುಂಡು ಆ ಶಾಪುಗು ಪೋಪೆ. ವನ್ನ ಬಂಗಾರಿ, ದಾದಿ ಬಂಗಾರಿ ಅಲ್ಲ ಪುದರ್ ಸ್ವೀಟಿ. ಯಾನ್ ಮೋಕೆಡಲ್ಲೇನು ಬಂಗಾರಿ ಇಂದು ಪನ್ಪುನವೆ. ಆಂದೆ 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 ಆಂದೆ. ಓಕೆ, ಡನ್. ನನ್ನ ನಮ್ಮ ಪಿದಾಡ್ಗ ನಮ್ಮ ಪಂಡ ಯಾನ್ ಮಾತ್ರ ಮೂಲ್ ಕೂಚುವಲ್, ನಾನು ಕೂಚುವಲ್. ಹ್ಞೂ, ಓಕೆ, ಪೊಯ್. ಬೆಲ್ಟಿಗೆ ಪೂರ ಸ್ವೀಟಿಗೆ ಬೋಡೈನ ಪೂರ ಪತ್ತೊಂದು ಬತ್ತೆ. ದಾದ ಪೂರ ಕನತೆ ಪಂತ ತೋಜವೆ ತುಲೆ. ಅಲ್ಲ ಶೇಲೆ ಜೋರು ಜೋರ್ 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 ಶೇಲೆ ಮುಂಪೋಲ. ಅಲ್ಲ ಅಲೆಗೊಂಜಿ ಬರ್ಚನೆ ಪತ್ತೊಂದು ಬತ್ತೆ. ಓ ಬಚ್ಚನೆಯ ಶುಟಿ ನೇ ತುಲೆ ಮಗ ಇರಗ ದಾದ ಅಂತೀನಿ. ಬರ್ಚನೆ ಬರ್ಚನೆ. ಓಕೆ, ಅಲೆಗೊಂಜಿ ಬರ್ಚನೆ ಪತ್ತೊಂದು ಬತ್ತೆ. ಆಯ್ತು, ಇಂಚ ಒಂದು ರೋಮ ದೆಪ್ಪರೆ ಅಪ್ಪಂತುಲೆ ಇಂಚ ಎಡ್ಡೆ ಉಂಡು. ಓಕೆ, ಪಂಡ ತಿಕ್ ಹೇರ್ ರೋಮ ಪೂರ ಉಂಡತ ಇಂದ ಎಪ್ಪರೆಗ. ಬೊಕ್ಕ ಅಲೆಗೊಂಜಿ ಬಟ್ಟಲ್ ಪತ್ತೊಂದು ಬತ್ತೆ. ನಮ್ಮ ತಿಕ್ಕಿನ ತೂಪುಡ ಐಟ್ ನೆಟ್ ಪಾಡುನಂತ ಪ್ಲಾಸ್ಟಿಕ್ ದಾಯಕ ದಾಯಕಂದ ಅಲೆಗಂದೆ ಸಪ್ರೇಟ್ ಪತ್ತೊಂದು ಬತ್ತೆ. ಬೊಕ್ಕ ಇನ್ನು ಮಿಂಕುಗೊಂಜಿ ಪತ್ತೊಂದು ಬತ್ತೆ ಬಟ್ಟಲ್, ಕಿನ್ಯ ಕಿನ್ಯ ಬಟ್ಟಲ್, ಸೇಮ್ ಒಂಜಿ ಲೆಕ್ಕದ. ಬೊಕ್ಕ ಒಂಜಿ ಒಂದು ಬೆಲ್ಟ್ ಕೆಕ್ಕಿಲ್ಗು. ಓ ಕೈಪುಲೆ ಮೀನು ಮೀನು ಕೈಪುವರಿಗೆ ಒಂದೆಟ್ಟು ಕಿನ್ಯ ಒಂದೇನ ಯಾನ್ ಪುಚ್ಚೆಗ್ ಪಾಡು. ಅಲೆಗೊಂಜಿ ಎಲ್ಲಿ ಆಯಗೊಂಜಿ ಎಲ್ಯ ಒಂಜಿ ಕೆಕ್ಕಿಲ್ಗದ ಅದನ್ನೆಲ್ಲ ಬಲ್ಲ ಮೀನಿ ಪಾಡ್ದು ಈ ಕಿನ್ಯ ಬೆಲ್ಲನ ಆಯ್ ಕಟ್ಟುವೆ. ಮಲ್ಲ ಬೆಲ್ಲ ಇಂಬೆ ಮಲ್ಲಿಗೆ ಇಪ್ಪಾಡು. ಬೊಕ್ಕ ಶಾಂಪು ಕಾಣ್ತೆ ಪ್ರೋ ಕಾಟ್ಗೆ ಒಂದು ನುಂಗು ಗೊಬ್ಬರ ಎಡ್ಡೆ ಪಂಡೇರ್. ಅಂಚ ಒಂದೇನೆ ಪತ್ತೊಂದು ಬತ್ತೆ. ಎಂಕ್ ಕಂಡೀಷ್ನರ್ ಅಂಚ ಬೋಡಿತ್ತಲ್ಲ ಪಂಡ ಅಲ್ಲ ರೋಮ ಉದ್ದದ ಪಿರಾವದ ಪೂರ ದೇದಿರಮ್ಮ ಕತ್ತೆರ್ದ ಅಣ್ಣ ಒಂಚೂರು ಸಾಫ್ಟ್ ಸಾಫ್ಟ್ ಸಿಲ್ಕಿ ಅಂಡ ಶೋಕು ಪಂದ. ಬೊಕ್ಕ ಸಂಕಾಲೆ ಬತ್ತೊಂದು ಬತ್ತೆ ತುಳಿ, ಎಲ್ಲಿಯ ಸಂಕಾಲೆ ಒಂದು ದುಂಬುದ ಲೆಕ್ಕ ದಪ್ಪ ಇಜ್ಜಿ ಆತೆ. ಬೊಕ್ಕ ಪುಚ್ಚಗ್ಲ ನಾಯಿಗ್ಲ ಪುರಿತ್ತ ಮರ್ದು ಬತ್ತೊಂದು ಬತ್ತೆ. ಬಜಿ ಬಂಜಿಗೆ ತಿನ್ನೋಡಿಗೆ ತಿನ್ಪಾವಡಿಗೆ ಯಾನತ್ತು ನಾಯಿಗ್ಲ ಪುಚ್ಚಗ್ಲಾತೆ ಬಜಿ ಬಂಜಿಗೆ ತಿನ್ಪಾವಡಿಗೆ ಕಾಂಡೆ. ಪುಚ್ಚಗೆ ಕಾಲು ಮಾತ್ರ ಯಾವ ಪಂಡೇರು, ಕಿನ್ಯ ಪುಚ್ಚದ 4 ತಿಂಗಳ ಹತ್ರ. ನಾಯಿಗ್ ಅರ್ಧ ತಿನ್ಪಾರೆ ಪಂಡೇರು, ಅರ್ಧನ ಒಂಜಿ ಒಂಜಿ ತಿನ್ಪಾರೆ ಪಂಡೇರು. ಬೊಕ್ಕೊಂಜಿ 2 ತಿಂಗಳೊರ್ದು 1 ತಿಂಗಳೊರ್ದು ಬೊಕ್ಕ ತಿನ್ಪಾರೆ ಪಂಡೇರು. ಪುಚ್ಚೆಗ್ 2 ತಿಂಗಳೊರ್ದು ಬೊಕ್ಕ ಅರ್ಧ ಮಾತ್ರ ತಿನ್ಪಾರೆ ಪಂಡೇರು. ಬಟ್ ಯಾನ್ ವರನೆ ಕೊರ್ಪುನು. ಕೋಡೆ ಒಂಜಿ ಕಿನ್ನಿ ಪುಚ್ಚೆ ಸೈತನ. ಅವು ದಾಯೆಂದ್ ಗೊತ್ತುಜಿ, ಕಪ್ಪೆ ತಿಂಡದ ಆತ್ ಪುರಿಟ್ಟದ ಅಂದ್ ಗೊತ್ತುಜಿ, ಕಕ್ಕೊಂದಿತ್ತನ. ಅಂಚ ಪುರಿತ ಮರ್ದ್ ಪತೊಂದು ಬರ್ತೀನಿ. ಬೊಕ ಏನ ನಾಯಿ ಪುಚ್ಚೆಗ್ ಸಪ್ರೇಟ್ ಐತನೆ ಫುಡ್ ಪಾಡುಜಿ. ಸತ್ಯ ಪನೊಡುಂದಾಂಡ ದುಂಬು ನಮ ತಿನ್ಪುನ ಫುಡ್ಡುಡೆ 10-15 ವರ್ಷ ಬದುಕೊಂದಿತ್ತ ಪುಚ್ಚೆ ನಾಯಿ. ಇತ್ತದ ನಾಯಿ ಮಾತ್ರ ಜಾಸ್ತಿ ವರ್ಷ ಬದುಕುಜ. ಅಂಚಾದ್ ಯಾನ್ ಎಂಚಿನ ತಿನ್ಪೆ ಅವೇ ಫುಡ್ ನಾಯಿ ಪುಚ್ಚೆ ಪಾಡ್ನು. ಓಕೆ, ಬೊಕ ಐಕ್ಕಂದು ಸಪ್ರೇಟ್ ಫುಡ್ಡು ಪೂರ ವೇಸ್ಟ್ ಅವು. ಸತ್ಯ ಪನೊಡುಂದಾಂಡ ಕೆಲವರು ಪನ್ಪೆರ್ ನಾಯಿ ಪುಚ್ಚೆದನೆ ಫುಡ್ ಪಾಡೊಡುಂದು. ಅವು ಪೂರ ಅಕುಲು ಅಕುಲು ಕ್ರಿಯೇಟ್ ಮಲ್ತೊಂದು ಪಂಡ ಅಕ್ಲೆಗ್ಲ ಬೇರೆ ಆವೊಡತ್ತ ನಾಯಿ ಪುಚ್ಚೆದ ಫುಡ್ ಮನ್ನಕ್ಲೆಗ್ಲ. ಅಂಚ ದಾಲ ಆಪುಜಿ. ಎಂಕುಲು ತಿನ್ಪುನ ಬೂತಾಯಿ ಬಂಗುಡೆದ ಕಜಿಪು ದುಟ್ಟುಗು ನುಪ್ಪುಲ ಸೋಕಾಪುಂಡು, ದಾಲ ಜಪ್ಪುಜಿ ಇಂದಿಜ್ಜಿ ನಾಯಿಗ್. ಒಂಜೊಂಜಿ ಅಭ್ಯಾಸ ಮಂತಿಲೆಕ ಆತೆ. ಎಂಕುಲು ಎಂಕಲನೆ ಫುಡ್ಡನ್ನ ಅಭ್ಯಾಸ ಮಂದ ಅಂಚ ಐನೆ ತಿನ್ಪವು. ಇತ್ತೆ ಪೋದು ಇತ್ತೆ ಮೀಯರೆ ಪೋಪುನು. ಸ್ವೀಟಿನಿ ಮೀಪಾಯರೆಲ್ಲ ತಂದು ಪೋವೊಂದುಲ್ಲೆ. ಓಕೆ ಪೋಯಿ ಬೊಕ್ಕ ಸಂಕಲೆ ತೂಯೊಳು ನಾಲ್ ತಿಕ್ಕುಜಿ. ಅವ್ಳು ಕಟುಪಾಡುವೆರಂದಾಲೆ ಪೋಡಿ ಆಪುಂಡು. ಅಂಚ ಪೋಯಿ ನನ್ನ ಮೀಪಗಲೆ ಬುಷ್ ಮೀಪುನ. ಎಂಚ ಬುಷ್ ಮೀಪುನು, ಬುಷ್ ಮೀಪುನು. ಕೂಚಿಲೆ ಬಂಗಾರಿ, ಕೂಚಿಲೆ ಪೋ, ಕೂಚಿಲೆ ಕೂಚಿಲೆ. ಏಪಲ ಕೂಚೋರ ಅಂಚ ಕೂಚೋಡು. ಸ್ವೀಟಿನ ಮೀಪ ಒಂದುಲ್ಲ ಇತ್ತೆ. ಕೂಚಿ ಕೂಚಿ ಬೊಕ್ಕ ಶೋಕುಡೆ ದೆಕ್ಕುವೆ, ಶೋಕುಡೆ ದೆಕ್ಕುವೆ. ಕುಲ್ಲು ಹಾಂ ದಾಲ ಮನ್ಪುಜಿ ಕುಲ್ಲು. ಶೋಕು ದೆಕ್ಕುವೆನಾ? ಚೋಕು ದೆಪ್ಪು ಬೊಲ್ದು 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 ಮಂಪುಗ. ಎಂಚ ಬೊಲ್ದು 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 ಮಂಪುಗವೇ. ಬೊಕ ನಮ್ನೆ ಕೆಸರಡು ಮುರ್ಕುದು. ಓಕೆ ಮೊಲೆ ನಾನು ಮೀಪಾದ್ ಬರ್ಪೆನ. ಮೀಪಾದ್ ಬೊಕ್ಕ ತಿಕ್ಕುಗ, ಸೋಪಾರ್ ತಿಕ್ಕುಗ. ಹಾಂ ಬಂದ ನನ್ನ ಪೂರ ಪೆಟ್ಲಾಡ ರಂಡ ಏರೆಗ್ ಗೊತ್ತು ಅತ್ತ ಬಂಗಾರಿ. ಕೂಚಿ ಆಟೋ ಕೂಚಿ. ತುಲೆ ಕುರೆ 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 ರಟ್ಟು ಕೆಸರು ಇತ್ತ ಬುಡುಂಡ ಕೂಡ ಕೆಸರು ಇಡ್ಬೋದು ಗೊಬ್ಬು ಅಲ್ಲ. ಓಕೆ ನಾನು ಈಗಲಿಗೆ ಬೊಕ್ಕ ದಿಕ್ಕುವೆ. ಮೊಲೆನ್ ಸೋಕು ಮೀಪಾದ್ ಬರ್ಪೆ. ಮೋನೆ ಪೊರ್ಲಾಂಡ್ ಬೆರಿ ಅಂಚನೆ ಉಂಡು. ವಾನಮ್ನೆ ಜೊತೆ ಸ್ವೀಟು ಯಾನ್ ಪಂಡೆ ತವುಲೆನ್ ಇಂಚನೆ ಈ ಪಾವನೊಂದು ಆಲ್ ಅಂಚನೆ ಸೋಕು ಕುಲ್ಲು ಆಲ್ ಬಂಜಿದಡಿ ಬ್ರಷ್ ವಾಡುಂಡತ ಇಕ್ಕೆ. ತೆಲಿಪೇರದ ಏರ್ಲ ಏರ್ಲ ತೆಲಿಪೇರು ಈ ನಮ್ಮ ದೆಕ್ಕುನ ತೂಂಡ ಅಲ್ಲೇ ಖುಷಿ ಆಪುನಲ್ಲೆ ದಾನೆ. ಸ್ವೀಟನ್ನು ಮೀಪಾದಾಂಡೆ ಬತ್ತ ಸುಕುಮಾತಿ ಅನ್ನ ಬಂಗಾರು ಏನೇನು ಶೋಕುಡೆ ಬರ್ಚಿಗವೆ. ಶೋಕುಡೆ ಬರ್ಚಿಗ. ಕಿಂದಿಲೆಕ್ಕ ಹಾಕುನಿ. ಡ್ಯಾಮೇಜ್ ಹೇರ್ಸ್ ಸ್ವೀಟ್ ಡ್ಯಾಮೇಜ್ ಹೇರ್ಸ್ ಪೂರ ಪೋವೊಂದುಂಡು. ಬೆಲ್ಟ್ ಪಾಡಿ ತುಲೆ ಒಂಜಿ ಎಲ್ಲಿ ಗಂಟೆಲ ಪಾಡಿಯಲಿ. ಬೇನೆ ಆಪುನ ಡ್ರೈ ಆವಡ ಅಂತ ಅಲ್ಲೇ ಬೇನೆ ಆಪುಂಡಲ ಕೊಂದು ಹೋಗುದಿಲ್ಲ. ಅಲ್ಲೇ ಖುಷಿ ಆಪುಂಡು ಕುದುರೆ ಎಂಕ್ ಬೇನೆ ಆಪುಂಡು ಅವು ಪತ್ತುದು ಇಪ್ಪುನಗ. ಈ ತುರಮ ಬತ್ತನ್ ಈ ತುರಮ ಬತ್ತನ್ ತುಲೆ ಇರ್ನಲೆ ಇರ್ನಲೆ ಇರ್ನಲೆ. ಅಮ್ಮನ ಸೀಟ್ ನೀ ಕಮ್ಮೆನುಂಡು ಶ್ಯಾಂಪು ಮಾತ್ರ. ಶಾಂಪು ಮಾತ್ರ ಕಮ್ಮಿ ಉಂಡು ಆಯ್ತಾನೆ. ಹಾಂ, ಅಲ್ಲ ಮೇಟ್ ಮಸ್ತ್ ರ್ಯಾಷಸ್ ಬೂರ್ದು. ಯಾವ ಯಾವೇ ಬಲೆ ಮುಪ್ಪ ಕೂಚಿ ಬಲ್ಲ ಇಡಲ್ಲ ಸ್ವೀಟು ಬಂಗಾರಿ. ಅದೇ ಪೂರೆಲ್ಲ ತೂಪೇರು ನಿನ್ನ, ಪೂರೆಲ್ಲ ತೂಪೇರು ಪೊಕ್ಕಡೆ. ಹ್ಞೂ, ಸ್ವಲ್ಪ ಮುಪ್ಪನೆ ಚೊಚ್ಚಿ. ಹಾಂ, ನೆಟ ಇಜ್ಜಿ ನೆಟ ದಾದ ಉಂಟು. ಹ್ಞೂ ಹ್ಞೂ, ಆಂಡ್ ಪೂರ ಪೋಣು, ಪೂರ ಪೋಣವೇ. ಹಾಂ, ಪೂರ ಪೋಣು ಸೋಕ. ಓ ಅಮ್ಮನ ಅಡಿಗೆಲ್ಲ ಅಂಡ ಒಂದು ಫ್ರಿಜ್ಜುಡು ಮೀನು ಇತ್ತಂಡ ಅಂಚ ಕೈತೇರ ಅದಿಪ್ಪೊಡ. ಎಂಕಿನಿ ಮೀನು ನಿನ್ನೆ ಫ್ರೈ ಸ್ವೀಟುಗ್ಲವೇ, ಸ್ವೀಟುಗು ಮೀನ್ದ ಮುಳ್ಳು. ಸಾರಿ ಸಾರಿ ಸಾರಿ, ಒಂಚೂರು ಜಿಡ್ಡುಂಡಾತೆ ಆಂಡಿಯಾ ಪೂರ. ನನ್ನ ಇಂಚಿನ ಕೂಡ ನನ್ನ ಓಡೆ ಬನ್ಬೋದಲಾಗೆ ಖುಷಿ ಆನಲೆಗೆ ಕುದುರೆಗೆ ಖುಷಿ ಆವಣದ ಕಿರ್ಮರೆ ಕಿರ್ಮರೆ ಖುಷಿ ಆಪುಂಡು, ಖುಷಿ ಆಪುಂಡು ನಮಕ್. ಆಂಡ್ ಆಂಡ್ ಪೂರ ನನ ಇಂಚಿನ ಕೂಡ ನನ್ನ ಶೋಕು ನುಂಗು. ఒక ఉన్నాಗ ನನ್ನ ವೀಡಿಯೋ ಕಂಟಿನ್ಯೂ ಮನ್ಪುಗ. ಮೋಲು ಉನ್ನಾಗ ಮೊಲ್ಲ ಪೊಸ ಬಟ್ಟಲ್ಡು ಉನ್ನಾಗ ನಮ್ಮ ವೀಡಿಯೋ ಕಂಟಿನ್ಯೂ ಆಪೊಡು. ಓಕೆ, ಬೊಕ್ಕ ತಿಕ್ಕುಗ ನಮ್ಮ ಲುಕ್ಕು ತುಲಿಗೆ ಸೊಗಾಯ್ತ ಮೊಕ್ಕ ಇಂಬೇಗಲ ಪಾಡಿನಿ ಗಂಟೆ. ಮುಂಕೋ ಮಿಂಕೋ. ಪಾತೇರು ಪಾತೇರು. ಪಾತೇರುನಿಗೆ ನಿಕ್ಕಲ ಪೊಸತ್ ಕಂತಿನ, ಎಂಕಲ ಪೊಸತ್ ಕಂದೇರು ಒಂದು ಗಂಟೆ. ಅತ ಸಿಟ್ಟು ಮಿಂಕು ಮುಂಕುಚ ಮಿಂಕು ಇಂಚಿ ತೋಲೆಯ ಮಿಂಕು ಚೆಕ್ಕ ಮೂಲು ತೂಪು ಇಂದೆ ತೂಪುಲ್ಲ ಇಜ್ಜದ. ಆಯನೆ ತೂದು ಅಲ್ಲೇನೆ ತೂದು ಬಾಕಿ ಉಂದಾನೆ ಪೊಸತಾತಿ. ನಿಂದು ಕಲರ್ ಕಡೆ ಬೇತೆ ಇತ್ತು ನಿತ್ತೆ ಪೊಸತಾತನ ಬೊಲ್ದು ಬೊಲ್ದು ಆತನ ದಾನೆ ತೂಪುನು ಅತ ಮಿಂಕು ಮಿಂಕು ಅಲ್ಲಿಗೆ ತೂ ಆಯ್ಗ ತೂದೆ ಸಾಕು, ಆಯ್ಗ ತೂದೆ ಸಾಕು. ಮಿಂಕು I ಕಿಟಿಪಿ ಶೋಕ ತೋಜುನಿಯ ಇತ್ತೆ ಮೊನ್ನ ಗುರ್ತ ದಿಕ್ಕು ಜತ ಆಯ್ಗ ಇತ್ತೆ ಮಿಂಕುಗು ನಮ್ಮ ಸ್ವೀಟಿನೇ ಗುರ್ತ ದಿಕ್ಕುಜಿ. ಬೆಲ್ಲ ದೆಕ್ಕೊಂತುಲಿ ತಡಾನ್. ಎಂಕಿನಿ ಒಣಸುಗು ದಾದ ಉಂಡು ತುಲೆ? ಮೀನ್ದ ಫ್ರೈ ಉಂಟು, ಬೊಕ್ಕ ನುಂಗೆಲ್ ಮೀನ್ದ ಸಾರು. ಗೊತ್ತುಜಿ ಎಂಚ ಆತ ನಂದು. ಯಾ ಮಸ್ತ್ ಟೈಮ್ ಆಂಡ್ ನುಂಗೆಲ್ ಮೀನ್ದ ಸಾರುಡು ನಂದೆ. ಕುರ್ಚಿ ಮೀನು ತುಲೆ, ಒಂದು ಕುರ್ಚಿ ಮೀನು, ಕಿನ್ಯ ಕುರ್ಚಿ ಮೀನು. ತುಕ ಎಂಚ ಉಂಡು ಒಂದು ಪನ್ಪೆ. ಮೀನ್ದ ಕಜಿಪು ಅತ್ ಏಪಲ ಶೋಕೆ ಇಪ್ಪುಣ ಇಂದಾದ ಪನ್ಪುನು ನನ. ಯಾನ ಸ್ವೀಟು ಉನ್ನಗ ಸ್ವೀಟಿ ನಮ್ಮನೆ ಚಿಟ್ಟಿ ಉಲ್ಲಲ್ಲದ ಹಾಲು ಉನ್ನಗ ತಿಕ್ಕುವೆ ಅವಂದ. ಮಿಂಕುನ ರಾಗ ತುಲೆಗೆ ಎಂಚಿನ ರಾಗ ಒಂದು, ಎಂಚಿನ ರಾಗ ಒಂದು. ಮುಂಕು ಮ್ಯಾವ್. ಎಂಕ್ ನಿನ್ನ ಭಾಷೆ ಬೈದು ನೆಡ್ಡೆ ಮಾತಾಡ್ದೆ. ಮಿಂಕುಚೋ ಮ್ಯಾವ್. ಇದಾಯ್ತ ಜೊತೆ ಇಜ್ಜಿ ಕೋಡೆ ಸೈದುಂಡು ಅಂಚ ಬಾರಿ ಉರು ಇಂಬೆಗ್ ಬಾರಿ ಉರು ಆರ್ಲ. ಇನಿ ನಿನ್ನ ಹೊಸ ಬಟ್ಟಲ್ಡ ನುಗ್ಗು ಬಾಡ ನಿಕ್ಕ ಮಿಂಕೋ. ಅವೇ ಹೊಸ ಬಟ್ಟಲ್ಡ ಉಣಸ್ ಬಾಡಗ ಆವತ್ತಾ. ಓಕೆ ಡನ್. ಹೊಸತ್ ಬಟ್ಟಲ್ನ ಇನಾಗ್ರೇಷನ್ ಮಂತೊಂದುಲ್ಲಲ್ಲ, ಇನಾಗ್ರೇಷನ್ ಎಂಚಿನ ಅನ್ಪೇರ್ ನೆಕ್ ದಾದನ ಒಂಜಿ ಉದ್ಘಾಟನೆ ಮಂತೊಂದುಳ್ಳೋಲು. ಶುಡಿ ನನ್ನ ಮುಸುಂಟ್ರು ದೆರ್ತು ತೂಪು ಜಲ ನಾನು ಕುದುರೆ. ಸ್ವೀಟು ಚೀಟಿನ ಪೊಸತ್ ಬಟ್ಟಲ ಎಂಚ ಉಂಡು ಅಲ್ಲಿ ಏತು ಪೊರ್ಲ ಹೇಳ್ತಲೆ ಏತು ಪೊರ್ಲುದ ನಾಯಿ. ಆ್ಯಕ್ಚುಲ್ ಅದು ಬುಡ್ ಬುಡೋಡಿತ್ತೆ ಬುಡುಂಡ ಶೋ ಕಾಪಲ್ ಬೊಕ್ಕಲ ಮಂಜೋಲ್ ಮಂಜೋಲ್ ಅದು ಅಲ್ಲ ಅವಳೆನ್ನ ಗಾಡಿ. ಓಕೆ, ನಾನು ನಾನು ಎರೆಗ ಮಿಂಕುಗು ಪಾಡುಗ ನೊಪ್ಪು. ಬಲೆ ಬಲ್ಲೆಯ ಕಂದ ಅಲ್ಲೇ ನುಪ್ಪು ಬಾಣ್ಣೀರಿಗೆ ಹೊಸ ಬಟ್ಟೆ ಅಲ್ಲಿಯ ಬಲೆ ಅಲ್ಲೇ ಮುಲ್ ಬಲೆ. ಆಯ್ಕೆ ಗೊತ್ತಿಜ್ಜತ ಪೊಸತ್ತ ಪರತ್ತ ಅಂದು. ಆ ತಿನ್ಲೆ ತಿನ್ಲೆಯ. ಆ ಎಸ್ ಇಮೇನ ಲಾಂಡ್ ಹೊಸ ಬಟ್ಟಲ್ನ ಉದ್ಘಾಟನೆ ಮಂತದು. ಆಂಡ್, ಇನಿತ ವ್ಲಾಗ್ ಈತೆ. ಇನಿತ ವ್ಲಾಗ್ ನಿಕ್ಲೆ ಮಾತ ಇಷ್ಟ ಆತನಂದೇನ್ವ. ಇಷ್ಟ ಆದಿತ್ತನಾಂಡ ಲೈಕ್ ಮನ್ಪುಲೆ. ಅಂಚೆನೆ ಎನ್ನ ಚಾನಲ್ ನನಲ ಏರ್ಲ ಸಬ್ಸ್ಕ್ರೈಬ್ ಮಲ್ತಿತ್ತು ಜರ್ನಾಂಡ ಸಬ್ಸ್ಕ್ರೈಬ್ ಮನ್ಪುಲೆ ಪನೊಂದು, ನೆಕ್ಸ್ಟ್ ಟೈಮ್ ಕುಡೊಂಜಿ ವೀಡಿಯೋದೊಟ್ಟುಗು ನಿಕ್ಲ ಎದುರುಗು ಬರ್ಪೆ. ಆದನೆಟ ನಿಕ್ಲೆ ಮಾತೆರೆಗ್ಲ ಟಾಟಾ, ಬಾಯ್, ಟೇಕ್ ಕೇರ್.